ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/8/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ, ದೂರದೇಶಿ ಬೊಕ್ಕ ವಿಶಾಲ ಬುದ್ಧಿದಕ್ಲಾಲೆ ಶಿವಬಾಬನ ಕಾರ್ಯಡು ಏಪಲ ತೊಂದರೆ ಮಲ್ಪೆರಬಲ್ಲಿ. ತೊಂದರೆ ಮಲ್ಪುನಂಚಿನಕ್ಲೆಗ್ ಶ್ರೇಷ್ಠ ಪದವಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ಈ ಪ್ರಪಂಚಡು ಮನುಷ್ಯರಿಗೆ ವಾ ಚಿಂತೆ ಉಪ್ಪುಂಡು, ಅವು ಸತ್ಯಯುಗಿ ದೇವತೆಲೆಗ್ ಏಪಲ ಉಪ್ಪುಜಿ? ಉತ್ತರ: ಮುಲ್ಪ ಮನುಷ್ಯರು ತೆರಿವೆರು ಎಂಕುಲು ಸಂಪಾದನೆ ಮಲ್ಪುನೆನ್ ಎಂಕಲ್ನ ಜೋಕುಲು ಬೊಕ್ಕ ಪುಲ್ಯಲ್ಲು ತಿನ್ಪೆರು ಪಂದ್. ಆಂಡ ಈ ಚಿಂತೆಲು ದೇವತೆಲ್ಡ ಉಪ್ಪುಜಿ. ದಯಪಂಡ ಅಕಲ್ನ ಜೋಕುಲು ಬೊಕ್ಕ ಪುಲ್ಯಲ್ಲು ಮಾತೆರ್ಲ ಮುಲ್ಪೊಡ್ದೆ ಆಸ್ತಿನ್ ತೇತೊಂದು ಪೋಪೆರು. ಎಂಕಲ್ನ ಅವಿನಾಶಿ ರಾಜ್ಯ ಭಾರವಾದುಂಡು ಪಂದ್ ತೆರಿದುಪ್ಪೆರು. ಮುಲ್ಪನೆ ಪ್ರತಿಯೊರ್ಲ ತಮ್ಮ ತಮ್ಮ ಪುರುಷಾರ್ಥನು ಮಲ್ತೊಂದುಲ್ಲೆರ್. ಗೀತೆ: ಮಾತಾ ಓ ಮಾತಾ ಈರೆ ಮಾತೆರ್ನಲ ಭಾಗ್ಯ ವಿಧಾತ. ಓಂ ಶಾಂತಿ. ಜೋಕುಲು ಮಾತೆಯರನ ಮಹಿಮೆನು ಕೇಂಡೆರು. ವಾ ವಾ ಮಾತೆಯರನ ಮಹಿಮೆಯಾದುಂಡು ಪನ್ಪುನ ಜೋಕುಲು ತೆರಿಯೊಂದೆರು. ಮಾತೆಯರಿಗೆ ಈತೊಂಜಿ ಮಹಿಮೆನು ಮಲ್ಪೆರು. ಆಯ್ನೆರ್ದವರ ಅವಶ್ಯವಾದ್ ಆ ರೀತಿ ಇತ್ತುದು ಪೋತೆರು. ಇತ್ತೆಂತು ಅಕುಲಿಜ್ಜೆರು. ಇತ್ತೆ ಅಕುಲು ಇತ್ತುದು ಪೋತೆರು ಪನ್ಪುನೆನು ನಿಗುಲು ತೆರಿಯೊಂದಿಜ್ಜರು. ಜಗದಂಬನ ಮಂದಿರಗು ಪೋಲೆ ಅಲ್ಪ ಎಂಚಿನಾಂಡಲ ಬೇಡೊಂದುಪ್ಪೆರು. ಪಂಡ ಜಗದಂಬನ ಮಂದಿರಗು ಪೋದು ಅಲ್ಪ ಎಂಚಿನಾಂಡಲ ಬೇಡೊಂದುಪ್ಪೆರು. ಕೆಲವರಿಗೆ ಜೋಕುಲು ಬೋಡು ಪನ್ಪುನ ಇಚ್ಛೆಪ್ಪುಡು, ಕೆಲವರು ಆಶೀರ್ವಾದನು ನಟ್ಟುವೆರು. ಇತ್ತೆ ಆ ಜಡಚಿತ್ರ ಇಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಇಂದು ಅಕ್ಲೆಗ್ ತೆರಿದಿಜಿ. ಆಂಡ ಇಂದು ಭಕ್ತಿಯಾದುಂಡು. ನಿಕ್ಲೆಗ್ ತೆರಿದು ಇಂದು ಮಾತಲ ಇತ್ತುದು ಪಂಡ ಮೊಕ್ಲು ಮಾತೆರ್ಲ ಇತ್ತುದು ಪೋತೆರು ಪಂದ್ ಜಗದಂಬನ ಮಹಿಮೆಲ ಉಂಡು. ಅವು ಒರಿಯನ ಮಹಿಮೆ ಅತ್ತು. ನಿಕುಲು ಮಾತೆರ್ಲ ಬ್ರಾಹ್ಮಣ ಕುಲತ ಪಾಲನೆಯನ್ನು ಮಲ್ಪರು. ಐದು ಬೊಕ್ಕ ದೈವಿ ಕುಲತ ಪಾಲನೆಯನ್ನು ಮಲ್ಪರು. ನಿಕುಲು ಈ ಸಮಯಡು ಇಡೀ ಜಗತ್ತದ ಪಾಲನೆ ಮಲ್ಪರು ಪಂದು ಏರೆಗ್ಲ ತೆರಿದಿಜಿ. ಚಂಡಿಕಾ ದೇವಿನ ಮೇಳ ಕೂಡ ನಡತೊಂದು. ಚಂಡಿಕೆ ಪನ್ಪುನ ಪುದರ್ನ ತೂಲೆ ಏತ್ ಹಾಳಾದುಂಡು. ಬಾಬಾ ತೆರಿಪೇರು ಏರು ಆಶ್ಚರ್ಯವಾದ ಮುಲ್ಪೊಡ್ದು ಬಲ್ತು ಪೋಪೇರು ವಿಚ್ಛೇದನ್ನು ಕೊರ್ಪೇರು ಅಕುಲು ಪೋದು ಚಾಂಡಾಲೇರ್ನ ಜನ್ಮನು ದೇತೊನೇರು. ಇಲ್ಲಲು ಚಂಚಲತೆ ಮಲ್ಪುನಕ್ಲೆಗ್ ಪನೊಡಾಪುಂಡು ನಿಕುಲು ಚಂಡಿಕೆಯಾದುಲ್ಲರು. ಚಾಂಡಾಲ ಆಪುನ ಪಂದ್ ಶಿವಬಾಬನ ಜೋಕ್ಲಾದ್ ಬೊಕ್ಕ ಏಪಲ ಮಸ್ತ್ ಚಂಚಲತೆ ಮಲ್ತೊಂದುಪ್ಪೆರು. ಚಂಚಲತೆ ಪಂಡ ಆಜ್ಞೆದ ಉಲ್ಲಂಘನೆ ಮಲ್ತೊಂದುಪ್ಪೆರು. ಶಿವಬಾಬನ ಸೇವೆಡ್ ತೊಂದರೆ ಉಂಟು ತೊಂದರೆನು ಪಾಡೊಂದುಪ್ಪೆರು. ಅಕುಲು ಸಮಯಡು ಜ್ಞಾನೊರ್ದೆ ಪೋದು ಬಿಡ್ಪೆರು. ಪಂಡ ಅಂತಿಮಡು ಜ್ಞಾನೊರ್ದೆ ಪೋದುಪ್ಪೆರು. ಕೆಲವು ಬ್ರಹ್ಮಕುಮಾರಿಯರು ಸೇವಾ ಕೇಂದ್ರಡ್ ಉಪ್ಪೆರು. ಒಂತೆ ಚಂಚಲತೆನು ಮಲ್ತೊಂದುಪ್ಪೆರು. ಏರೆನ್ಲ ಅರ್ಥ ಮಲ್ತೊನುಜೆರು. ಅತ್ತಂಡ ಕೋಪ ಮಲ್ತೊನುವೆರು. ಅಪಗ ಮಾತೆರ್ಲ ಪನ್ಪೆರು ಮೊಕುಲ್ಡ ಮಸ್ತ್ ಕೋಪ ಉಂಡು ಪಂದ್. ಇತ್ತೆ ಒರಿಯೆ ಚಂಡಿಕೆ ಅತ್ತು ಮಸ್ತ್ ಉಲ್ಲೆರು. ದೇವಿನ ಮಹಿಮೆಲ ಉಂಡು. ಬೊಕ್ಕ ಈ ರೀತಿ ಏರು ಮಾತ ಚಂಡಿಕೆಯರು ಆಪೆರೋ ಅಕಲ್ನ ಗಾಯನಲ ಉಂಡು. ಆಂಡಲ ಈಶ್ವರನ ಜೋಕುಲಾದುಪ್ಪೆರು. ಭಲೆ ಏರಾಂಡಲ ಪಿದರ್ದು ಪೋಪೆರು. ಆಂಡಲ ಅಕುಲು ಸೊರ್ಗೊಡು ಬರ್ಪೆರು ತಾನೆ. ಮಾಲಿಕೆರಂತ ಆಪೆರತ್ತೆ. ಭಲೆ ಮಾಲಿಕೆರಂತೂ ರಾಜರಾಣಿಯರೇ ಆಪೆರು. ಆಂಡಲ ಪ್ರಜೆಕುಲ ಸಹಾಯಂಕುಲು ಮಾಲಿಕೆರು ಬಂದು ಪನ್ಪೆರು. ಕಾಂಗ್ರೆಸ್ ದಕುಲ್ಲ ಪನ್ಪೆರತ್ತೆ ಎಂಕುಲ್ನ ಭಾರತ ಮಹಾನಾದುಂಡು ಪಂದ್. ಇತ್ತೆತ್ತೆ ಪದ್ಯನು ಪನ್ಪೆರು. ಭಾರತ ಮಸ್ತ್ ಪೊರ್ಲಾದುಂಡು ಪಂದ್. ಇಂದು ನೆತ್ತೆರ್ದ ನದಿ ಹರಿಯುಂಡು. ಇತ್ತೆ ನಿಕುಲು ಬೇಹದ್ದದ ಬಾಬಗ್ ಜೋಕ್ಲಾದುಲ್ಲರು. ಗೋಪಿ ವಲ್ಲಭನ ಗೋಪಿ ಗೋಪಿಗೇರು ಪಂದ್ ಗಾಯನ ಮಲ್ಪೊಡಾಪುಂಡು. ವಲ್ಲಭ ಪಂದ್ ಬಾಬಗ್ ಪನೊಡಾಪುಂಡು. ಓರಿ ಗೋಪಿಕೆ ವಲ್ಲಭಗ್ ಮಸ್ತ್ ಗೋಪ ಗೋಪಿಯರು ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಸತ್ಯಯುಗಟ್ಟು ಗೋಪ ಗೋಪಿಯರ್ನ ಪಾತೆರಣ ಇಜ್ಜಿ. ಇತ್ತೆ ನಿಕುಲು ಜೋಕುಲು ವಿಶಾಲ ದೂರಂದೇಶಿ ಬುದ್ಧಿದಕ್ಲಾದುಲ್ಲರು. ಬುದ್ಧಿದ ಬೀಗ ದೇಯ್ದುಂಡು. ಇತ್ತೆ ಜನ್ಮದ ಜೀವನ ಕಥೆನು ನಿಕುಲು ಎಡ್ಡೆ ತೆರಿಯೊಂದರು. ಪ್ರತಿಯೊರಿಯಗ್ಲ ನಶೆ ಉಪ್ಪುನತ್ತೆ. ಇತ್ತೆ ಬಿರ್ಲಾ ಉಲ್ಲೆರು. ಅಕ್ಲೆಗ್ ತಮ್ಮ ಕಾಸದ ನಶೆ ಉಪ್ಪುಂಡು. ಯಾನ್ ಮಾತೆರ್ದಲ ಶ್ರೀಮಂತ ಆದುಲ್ಲೆ ಪಂದ್ ತೆರಿಯೊಂದೆರು. ಆಂಡ ಇತ್ತೆ ನಿಕುಲು ತೆರಿಯೊಂದರು ಏರು ಇನಿ ಸಾಹುಕಾರರಾದುಲ್ಲೆರೋ ಅಕುಲು ಐರ್ದ್ ಬೊಕ್ಕ ಬಡವೆರಾದುಪ್ಪೆರು. ನಿಕುಲ್ನ ಬೊಕ್ಕ ಬೇತೆ ಮನುಷ್ಯರ್ನ ಬುದ್ಧಿಡ್ ಪಗೆಲು ರಾತ್ರಿದ ವ್ಯತ್ಯಾಸ ಉಂಡು. ಕೆಲವರಿಗೆ ಕೆಲವೊಂಜಿ ತರದ ನಶೆ ಉಪ್ಪುಂಡು. ಯಾನ್ ಇಂಚಿನಾಯಾದುಲ್ಲೆ ಇಂಚೊಲ್ಲೆ ಬ್ರಹ್ಮ ಬಾಬಗ್ಲ ಯಾನ್ ಮಲ್ಲ ವಜ್ರ ವ್ಯಾಪಾರಿಯಾದುಲ್ಲೆ ಪಂದ್ ನಶೆ ಇತ್ತನತ್ತೆ. ಇತ್ತೆ ತೆರಿವೆರು ಆ ನಸೆ ಮಾತಲ ಕವಡೆದ ಸಮಾನವಾದುಂಡು ಪಂದ್. ನಿಕುಲು ಜೋಕ್ಲಿಗೆ ತೊಂಜಿ ನಶೆ ಇರುದನು ಅಕುಲು ತೆರಿವೆರು ಎಂಕುಲು ಸಂಪಾದನೆ ಮಲ್ಪ ಬೊಕ್ಕ ಎಂಕಲ್ನ ಜೋಕುಲು ಪುಲ್ಯಲ್ಲು ಅನುಭವ ಮಲ್ಪೆರು ಅನುಭವಿಸಿರು ಪಂದು ಆಂಡ ಮೂಲಂತೂ ಆ ಪಾತೆರೆಜ್ಜಿ ಎಂಕುಲು ಬೇಹದ್ದುದ ಬಾಬನ್ನು ತೆರಿಯೊಂದು ಅರೆರ್ದ ಆಸ್ತಿನ ಪಡೆಯೊಂದುಲ್ಲ ಪಂದು ನಿಕುಲು ತೆರಿಯೊಂದಾರು. ಐತ ಪ್ರಾಲಬ್ಧನು ಎಂಕುಲು ಜನ್ಮೊರ್ದು ಜನ್ಮಗು ಪದವಿನ ಪಡೆಯೊಂದುಲ್ಲ. ಜೋಕುಲು ಪುಲ್ಯಲ್ಲು ಮಾತೆಲ್ಲ ಮುಲ್ಪ ಪುರುಷಾರ್ಥನು ಮಲ್ತೊಂದುಲ್ಲೇರು. ಎಂಕಲ್ನ ಪುಲ್ಯಲ್ಲು ಅನುಭವ ಮಲ್ಪೇರು ಅನುಭವಿಸುವೇರು ಪನ್ಪನ ಸಂಕಲ್ಪಲೆ ಅಲ್ಪ ಉಪ್ಪುಜಿ. ಅವಿನಾಶಿ ರಾಜ್ಯ ಭಾಗ್ಯವಾದುಂಡು ಪಂದು ತೆರಿದುಪ್ಪೇರು. ಮುಲ್ಪದ ರಾಜರ್ಲು ತೆರಿವೇರು ಜೋಕುಲು ಪುಲ್ಯಲ್ಲು ಅನುಭವಿಸುವೇರು ಪಂದು. ನಿಕುಲಿತ್ತೆ ಬಾಬರ್ದು ಈತ ಆಸ್ತಿನ ಪಡೆಪರು ಇಂಚಿನ ಕರ್ಮ ಮಲ್ಪರು ಐರ್ದು 21 ಜನ್ಮಗು ಫಲ ತಿಕ್ಕೊಂದುಪ್ಪುಂಡು. ಜೋಕುಲು ಪುಲ್ಯಲ್ಲು ಚಿಂತೆಪ್ಪುಜಿ. ಅಕುಲ ಸಹ ಮುಲ್ಪನೆ ಆಸ್ತಿನ ಪಡೆಪೇರು. ನಿಕುಲೆಗ್ ಏತು ಜ್ಞಾನ ಉಂಡು. ಮನುಷ್ಯರು ಎಂಚಿನಲ್ಲ ತೆರಿಯೊಂದಿಜೆರು. ಗಾಡ್ ಫಾದರ್ ಏರನ್ನು ಈತು ನೆನಪು ಮಲ್ಪೇರು ಖಂಡಿತ ಅಕ್ಲೆರ್ದು ಅಪಾರವಾಯಿನ ಸುಖ ತಿಕ್ಕದು ಪೋಡು. ಗಾಯನ ಕೂಡ ಮಲ್ಪೇರು ಹೇ ಪರಂಪಿತ ಪರಮಾತ್ಮ ದಯೆ ತೋಜ್ಪಲೇ ಬಂದು. ಅರೆಗ್ ಪರಮ ಆತ್ಮ ಪಂದು ಪನೋಡಾಪನು. ಆರ ಸುಪ್ರೀಂ ಆದುಲ್ಲೇರು, ಜನನ ಮರಣ ರಹಿತ ಆದುಲ್ಲೇರು. ಐನಿರ್ದವರ ಅರೆಗ್ ಪರಮ ಆತ್ಮ ಪಂಡ ಪರಮಾತ್ಮ ಪಂದು ಪನ್ಪೇರು. ಮಾತಾ ಆತ್ಮದ ರೂಪಲ ಒಂಜೇ ರೀತಿ ಉಂಡು. ಎಂಚ ಎಂಚ ಪುರುಷಾರ್ಥನು ಮಲ್ಪೇರು ಅಂಚನೆ ಪದವಿನ ಪಡೆಪೇರು. ಮೊಕುಲ್ನ ಆತ್ಮ ಎಡ್ಡೆ ಓದು ನೆರೆದವರ ನಾರಾಯಣನ ಪದವಿನ ಪಡೆಪೇರು ಪಂಡ ಬ್ರಹ್ಮನ. ಕೆಲವರು 5 ಪಕ್ಕ ಉತ್ತೀರ್ಣ ಅನುತ್ತೀರ್ಣ ಆಪೇರು ಪಂಡ ಓದುದು. ಕೆಲವರು ದಾಲ್ಪೇರು ಅನುತ್ತೀರ್ಣ ಎರಡ ರಾಮನ ಪದವಿ ಪಡೆಪೇರು ಪಂಡ ತ್ರೇತಯುಗೊಟ್ಟು. ಆತ್ಮನೇ ಆಪುಂಡತ್ತೆ ಯಾನ್ ಪರಮಪಿತ ಪರಮಾತ್ಮರ್ದು ರಾಜಯೋಗನು ಕಲ್ತೊಂದುಲ್ಲೆ ಪಂದು ನಿಕುಲು ಆತ್ಮಗು ತೆರಿದನು. ಆತ್ಮನೇ ಕೂಡ ಬತ್ತದು ಹೊಸ ಶರೀರವನ್ನು ಧಾರಣೆ ಮಲ್ತದು ಪಾತ್ರನ ಅಭಿನಯ ಮಲ್ಪನು. 5 ಪಕ್ಕ ನಾರಾಯಣ ಆಪೇರು. ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಇನಿ ಇಂದು ನಿಕುಲು ಜೋಕುಲ್ನ ಬುದ್ಧಿ ಇಟ್ಟುಂಡು. 5 ಪಕ್ಕ ಈ ಜ್ಞಾನ ಪ್ರಾಯಲೋಪಾದು ಉಡ್ಪುಂಡು. ಅಲ್ಪ ಏರ್ಲ ಪತಿತೆರು ಒಪ್ಪುಜೇರು. ಜ್ಞಾನೋಡು ಏರಿಗು ಕುರ್ಪುನಿ ಪತಿತ ಪಾವನನು ಮುಲ್ಪನೆ ನೆನಪು ಮಲ್ಪೊಡಾಪುಂಡು. ಸರಿ ಇತ್ತೆ ತೆರಿಯಲೆ ಗಂಗೆ ಪತಿತ ಪಾವನೆ ಆದ ತೆರಡ ಆಲು ರಾಜಯೋಗನಂತೂ ಕಲ್ಪೇರೆ ಸಾಧ್ಯ ಇಜ್ಜಿ. ಅಂಡ ಬಾಬಾ ರಾಜಯೋಗವನ್ನು ಕಲ್ಪೊಂದುಲ್ಲಿರತ್ತೆ. ಈ ಇಡೀ ಗ್ರಾಮದ ರಹಸ್ಯ ಆದಿರ್ದ ಅಂತ್ಯ ಮುಟ್ಟಲ ನಿಕುಲು ಜೋಕುಲ್ನ ಬುದ್ಧಿರುಂಡು. ನಿಕುಲು ಮಾತೆರ್ಲ ಒಂಜೇ ಕ್ಲಾಸುಡು ವಿದ್ಯೆನು ಓದುವರು. ಆಂಡ ನಂಬರ್ ವಾರ ಆದುಲ್ಲರು. ಸುರುರ್ದು 300 ಜನತ ಭಟ್ಟಿ ಇತ್ತಂಡು. ಒಂಜಿ ವೇಳೆ ಗೋಶಾಲೆಡು 1000 ಗೋವುಲ್ ತಂಡ ಸಂಭಾಳನೆ ಮಲ್ಪೆರೆ ಸಾಧ್ಯ ಆದುಪ್ಪುಜಿ. ಭಟ್ಟಿ ಒಂತೆ ಜನತ್ಕಲ್ನೇ ಆವಡಿತ್ತಂಡು. ಅಕ್ಲೆಡ್ಲ ಕೆಲವರು ಪಿದರ್ದು ಪೋಪೇರು, ಕೆಲವರು ಸಂಬಂಧ ತುಂಡು ಮಲ್ತೊಂಡೇರು. ಕೆಲವು ಜೋಕುಲು ತೆರಿವಿನರು ಎಂಕುಲು ಸುರುರ್ದೆ ಇತ್ತಿತ್ತಂಡ ಎಡ್ಡೆತ್ತಂಡು ಪಂಡು. ಆಂಡ ಆ ರೀತಿ ಅತ್ತು ಪರತ್ತದಕುಲು ಏತೊಂಜಿ ಜನ ಬುಡ್ದು ಪಿದರ್ದು ಪೋಪೇರು. 25-30 ವರ್ಷ ಜಾನೋಡಿತ್ತಿನಕುಲ್ಲ ಸಹ ಈತ ನೆನಪುಡು ಪೂಜೇರು. ಮೊಕುಲು ಬೇಹದ್ದದ ಬೇರು ಬೇಹದ್ದದ ಬಾಬಾದುಲ್ಲೇರು ಏರೆಡ್ದು ಆಸ್ತಿನ ಪಡೆಪ ಪಂಡು. ಬಾಬಾ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಇಂದು ಸೆಕೆಂಡ್ದ ಪಾತೆರಾದುಂಡು. ಬಾಬಾ ಪನ್ಪೇರು ನಿಕುಲಿಯನ್ನ ಜೋಕುಲಾಪು ನೇರ್ದವರ ಸ್ವರ್ಗದ ಮಾಲೀಕಾದ ಉಡ್ಪಾರು. ಜೀವನ್ ಮುಕ್ತಿ ಅಂತೂ ರಾಜನ ರಾಣಿಯರ್ಲ ಪಡೆಪೇರು, ಪ್ರಜೆಕುಲ್ಲ ಪಡೆಪೇರು. ಸೆಕೆಂಡ್ ಜೀವನ್ ಮುಕ್ತಿ ಬಂದು ಗಾಯನಲ ಉಂಡು. ವಾ ಜೋಕುಲು ಪೂರ್ತಿ ಓದುಜಿರು ಅಕುಲು ಇಂಚಿನ ಮಲ್ಪೊಲಿ. ಚಂಚಲತೆ ಕೆಲವು ಜೋಕುಲಂತೂ ಮಸ್ತ್ ಆಜ್ಞಾಕಾರಿಯಾದುಪ್ಪೇರು. ಬಾಬರ್ದಲ ಎಡ್ಡೆ ಪದವಿನ ಪಡೆಪೇರು. ಬಾಬಾ 100-200 ರೂಪಾಯಿ ಸಂಪಾದನೆ ಮಲ್ಪನಕ್ಲಾದುಲ್ಲೇರು. ಅಕಲ್ನ ಜೋಕುಲು ಲಕ್ಷಾಧಿಪತಿ ಅದು ಬುಡ್ಪೇರು. ಅವೇ ರೀತಿ ಅಲೌಕಿಕ ಸಂಬಂಧೊಡ್ಲ ಇಂಚಾಪನು. ಜ್ಞಾನೋಡು 7 ದಿನದ ಬಾಲ 25 ವರ್ಷದಲ ದುಂಬು ಪೋಪೇರು. ಪಂಡ 25 ವರ್ಷದಕ್ಲೆದಲ ದುಂಬು ಪೋಪೇರು. ನಂಬರ್ ವಾರ ಇತ್ತದೇ ಉಪ್ಪೇರು. ವಾಸ್ತವಡು ಇಂದು ನಿಕುಲು ಮಾತೆಲ್ಲ ಪ್ರಿಯತಮೇ ಆದುಲ್ಲಾರು. ಒರಿ ಪ್ರಿಯತಮನು ನೆನಪು ಮಲ್ಪರು. ಬಾಬಾ ಬತ್ತದು ಎಂಕ್ಲೆಗ್ ಸುಖಧಾಮದ ಆಸ್ತಿನ ಕೊರಂದುಲ್ಲೇರು ಪಂದ ನಿಕ್ಲೆಗ್ ತೆರಿದನು. ಲೌಕಿಕ ಪತಿ ಇತ್ತಂಡಲ ಸಹ ಏರು ಪತಿಯರ ಪತಿಯಾದುಲ್ಲೇರು ಅಕ್ಲೇನು ನೆನಪು ಮಲ್ಪೇರು. ಪಾರಲೌಕಿಕ ಪ್ರಿಯತಮನ ಅಮೃತನು ಪರ್ಪವೇರು. ಐನೆರ್ದವರ ಅರಿನು ನೆನಪು ಮಲ್ಪೊಡಾಪುಂಡು. 5 ಪಕ್ಕ ನಿಕುಲು ಸ್ವರ್ಗದ ಮಾಲೀಕ ಆಪಾರು. 5 ಪಕ್ಕ ಅಲ್ಪ ಏರೆಲ್ಲ ನೆನಪು ಮಲ್ಪುಜಾರು. ಇತ್ಯದ ಪುರುಷಾರ್ಥದ ಅನುಸಾರ 25 ಜನ್ಮದ ಪ್ರಾರಬ್ಧನು ಪಡೆಯುವುದಿಲ್ಲರು. ನಿಕುಲ್ನ ಬುದ್ಧಿ ಏತೊಂಜಿ ವಿಶಾಲವಾದುಂಡು. ಅವುಲ ನಂಬರ್ ವಾರ ಆದುಂಡು. ರಾಜ್ಯ ಪದವಿನ ನಂಬರ್ ವಾರ ಆದ ಪಡೆಪೇರು. ನಿಕುಲಿಗ್ ಮಾತೆಲ್ಲ ತೆರಿಪೋಡಾಪುಂಡು. ಮುಲ್ಪ ಎಡ್ಡೆ ವಿದ್ಯೆಯನ್ನು ಓದು ನೆರೆದವರ ನಿಕುಲು ಪದವಿಲ್ಲ ಆತು ಶ್ರೇಷ್ಠವಾದ ಪಡೆಯುವರು. ಇಜ್ಜಂದಿತ್ತಂಡ ಅವಿದ್ಯಾವಂತಿಯರು ವಿದ್ಯಾವಂತಿಯರನ್ನ ಎದುರುಡು ತಲೆಬಗ್ಗವಿರು. ಇಂದೆಟ್ಟು ಪುರುಷಾರ್ಥನು ಎಡ್ಡೆ ಮಲ್ಪೊಡಾಪುಂಡು. ಇತ್ತೆ ಪುರುಷಾರ್ಥಗೋಸ್ಕರ ಸಮಯ ಎಡ್ಡೆಂಡು. ಓಡೆ ಮುಟ್ಟ ಬದುಕುದುಪ್ಪನೋ ಅಡೆ ಮುಟ್ಟಲ ಆ ಜ್ಞಾನಾಮೃತನು ಪರಡು. ಅತ್ತಂಡ ಓದೊಂದುಪ್ಪೊಡು ಪಂದ್ ನಿಕ್ಲೆಗ್ ತೆರಿದುಂಡು. ದೈನ್ ನಾಟಿ ಮಲ್ತೊಂದುಂಡು. ಕೆಲವರು ಬೇಗ ತೆರಿಯೊನ್ನಗ ತೆರಿಪಾವೊಡಾಪುಂಡು. ಮೊಕ್ಲೆಗ್ ಎಡ್ಡೆ ಪದವಿ ಅಂತ ತಿಕ್ಕುನಂಚ ತೋಜುಂಡು. ಎಡ್ಡೆ ಕೈತಲ್ದ ಪೂವಾದುಪ್ಪೆರ್. ತನು ಮನ ಧನೊನು ಅರ್ಪಣೆ ಮಲ್ತ್ ಬುಡ್ತೆರ್. ಸೇವೆನ್ಲ ಎಡ್ಡೆ ಮಲ್ಪೆರ್. ತಮ್ಮ ಸಮಯ ಮಾತಲ ಸೇವೆಗಾದ್ ಕೊರ್ಪೆ ಪಂದ್ ತೆರಿಯುನೇರ್. ಆತ್ ಲಾಭ ಉಂಡು. ಎಂಚ ಬಾಬಾ ಎಂಕುಲು ಜ್ಞಾನ ನೇತ್ರಹೀನ ಕುರುಡೆರೆಗ್ ಊರುಗೋಲಾದುಲ್ಲೆರ್. ಅಂಚೆನೆ ಎಂಕುಲ್ಲ ಸಹ ಆವೊಡಾಪುಂಡು. ನಿಕುಲು ಪರಸ್ಪರ ಒರಿಯಗೊರಿ ಊರುಗೋಲಾವೊಂದು ಪೋಪರ್. ಕುರುಡರಾದ್ ರಾವಣ ಮಲ್ತುದೆ. ಈ ಸಮಯಡ್ ಇಡೀ ಪ್ರಪಂಚ ಲಂಕೆಯಾದುಂಡು. ಮಾತೆರ್ಲ ಶೋಕವಾಟಿಕೆಡುಲ್ಲೆರ್ ಪಂದ್ ನಿಕುಲು ತೆರಿಯೊಂದರ್. ಅಶೋಕ ಹೋಟೆಲ್ ಪಂದ್ ಪುದರ್ನ್ ದೀತೆರ್. ಅಲ್ಪ ಮಸ್ತ್ ಎಡ್ಡೆ ಮಜೋರ್ದು ಉಪ್ಪೆರ್. ಏರ್ ಮಾತ ಕಾಂಗ್ರೆಸ್ ದಕಲ ಸಹಯೋಗನ್ ಕೊರ್ತೆರ್ ಅಕುಲೇ ಸುಖನ್ ಪಡೆಯೊಂದುಲ್ಲೆರ್. ಇತ್ತೆ ಬಾಬಾ ಬೈದೆರ್ ಪಂದ್ ನಿಕ್ಲೆಗ್ ತೆರಿದುಂಡು. ಮಹಾಭಾರತದ ಯುದ್ಧ ಎದುರುಗ್ ಉಂತುದುಂಡು. ಇಂದು ಅಂತೂ ಆವೊಡೇ ಆಪುಂಡು. ದಾಯೆ ದ್ವಾರಲ ಓಪನ್ ಆವೊಂದುಂಡು. ದ್ವಾರದ ಪಾತೆರನೆ ಎಜ್ಜಿ. ಇತ್ತೆ ಅಂತೂ ಘೋರ ಅಂಧಕಾರ ಉಂಡು. ಬ್ರಾಹ್ಮಣೆರ್ನ ರಾತ್ರಿ ಇತ್ತೆ ಪೂರ್ಣ ಆಂಡ್. ಬಾಬಾ ಬೈದೆರ್ ಈ ಪಾತೆರನು ನಿಕುಲು ಜೋಕುಲೆ ತೆರಿಯೊಂದರ್. ಶಾಲೆಡ್ ವಿದ್ಯೆನ್ ಓದುವೆರ್. ಕೆಲವೆರ್ ಮಸ್ತ್ ಎಡ್ಡೆ ಅಂಕನ್ ಗಳಿಸವೆರ್. ನನ ಕೆಲವೆರ್ ಅನುತ್ತೀರ್ಣ ಆಪೆರ್ ಪಂಡ ಫೈಲ್ ಆಪೆರ್. ಅನುತ್ತೀರ್ಣರ್ನ ಚಿಹ್ನೆ ಚಂದ್ರವಂಶಡ್ ಪೋಪುನಾದುಂಡು. ರಾಮಗ್ ಕ್ಷತ್ರಿಯರ್ನ ಚಿಹ್ನೆನ್ ಕೊರ್ತೆರ್. ಅರ್ಥನಂತೂ ತೆರಿಯೊಂದಿಜೆರ್. ಲವ ಕುಶೆರ್ನ ಬಗ್ಗೆ ಎಂಚಿನಲ ಪಾತೆರನು ಕುಲ್ದು ತೆರಿಪುವೆರ್. ಪಂಡ ಎಂಚೆಂಚಿನ ಪಾತೆರ ಕುಲ್ದು ತೆರಿಪುವೆರ್. ಏತೊಂಜಿ ಸುಳ್ಳು ದೋಷನು ಕುಲ್ದು ಒರಿಸವೆರ್. ಗಾಯನ ಮಲ್ಪೆರ್. ರಾಮರಾಜ್ಯ ರಾಮ ಪ್ರಜೆ ಧರ್ಮದ ಉಪಕಾರವಾದುಂಡು ಪಂದ್. ಐರ್ದ್ ಬೊಕ್ಕ ಈ ಮಾತಾ ಪಾತೆರಲು ಒಲ್ಪೊರ್ದು ಬತ್ತುಂಡು. ಈ ಮಾತಾ ಪಾತೆರಲು ತೆರಿಯುನಂಚಿನಾದುಂಡು. ಈ ಜ್ಞಾನ ನಂಬರ್ ವಾರಾದ್ ಎಂಕಲ್ನ ಬುದ್ಧಿಡುಂಡು ಪಂದ್ ನಿಕುಲು ತೆರಿಯೊಂದರ್. ವಿದ್ಯಾರ್ಥಿಲು ಮಸ್ತ್ ತೀವ್ರವಾದ ಪುರುಷಾರ್ಥನ್ ಮಲ್ಪೊಡಾಪುಂಡು. ಎಂಕುಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲ. ಶಿಕ್ಷಕರನ್ನು ಏರು ನೆನಪು ಮಲ್ಪುಜೆರ್. ಎಂಕುಲು ಆದುಲ್ಲ ಪತಿತ ಪಾವನ ಈಶ್ವರ್ಯ ವಿದ್ಯಾರ್ಥಿಲು. ಇಂದೆಟ್ ಬಾಬಾ ಶಿಕ್ಷಕ ಸದ್ಗುರು ಮೂಜಿ ಮೂಜನ್ಲ ಬರ್ಪೆರ್. ನಿಕುಲು ಮಾತೆರ್ಲ ಸೀತೆಯರಾದುಲ್ಲೆರತ್ತೆ. ರಾವಣನ ಅಶೋಕ ವಾಟಿಕೆದಲ್ಲುಲ್ಲಾರ್. ನಿರಾಕಾರಾಯನ ಬಾಬಾ ಜ್ಞಾನ ಸಾಗರಾದುಲ್ಲೆರ್. ಕೃಷ್ಣಗ್ ಅತ್ತಂಡ ಲಕ್ಷ್ಮೀನಾರಾಯಣರ್ಗ್ ಈ ರೀತಿ ಪನ್ಪುಜೆರ್. ಅಕಲ್ನ ಮಹಿಮೆನೆ ಭಿನ್ನವಾದುಂಡು. ಗೀತೆಡ್ ಪನ್ಪೆರ್ ಮೊಕಲ್ನ ಮಹಿಮೆ ಅಪರಮ ಅಪಾರವಾದುಂಡು ಪಂದ್. ಏರ್ ಈ ರೀತಿ ಮಲ್ಪೆರ್. ಬಾಬಾ ಎಂಕುಲು ಇರೆರ್ದ್ ಪೂರ್ಣ ಆಸ್ತಿನ ದೆತೊನೊಂದುಲ್ಲ ಪಂದ್ ನಿಕುಲು ಪನ್ಪರ್. ನಿಕುಲು ಏತ್ ಮಧುರವಾದುಲ್ಲರ್ ಆತ್ ಪ್ರಿಯಾದುಲ್ಲರ್. ಲಕ್ಷ್ಮೀನಾರಾಯಣರ್ ಏತ್ ಮಧುರ ಏತ್ ಪ್ರಿಯಾದುಲ್ಲರ್. ಲಕ್ಷ್ಮೀನಾರಾಯಣರ್ನ ಚಿತ್ರೊನು ತೂಲೆ ಸದಾ ಮುಗುಲ್ನಗೆ ಉಪ್ಪುಂಡು. ಪಂಡ ಮುಗುಲ್ನಗೆ ಎತ್ತಿನೇನ್ ತೋಜಿಪಾವೆರ್. ದೇವತೆಲು ಭಾರತಡೆ ಇತ್ತೆರ್ ಪಂದ್ ನಿಕುಲು ತೆರಿಯೊಂದರ್. ಇತ್ತೆ ಒಲ್ಪೊಲ್ಲೆರ್. ನಿಕುಲು ಮಾತೆರೆಗ್ಲ ಪನೊಲಿ. ಇಂದು ಅಕಲ್ನ ಅಂತಿಮ ಜನ್ಮವಾದುಂಡು ಪಂದ್. ಕುಡ ಕೃಷ್ಣ ಆವೊಡು. ಇತ್ತೆ ಕೃಷ್ಣಪುರಿಲ ಸ್ಥಾಪನೆ ಆವೊಂದುಂಡು. ಕೃಷ್ಣ ರಾಜಯೋಗನ್ ಕಲ್ತೊಂದುಲ್ಲೆ. ನಿಕುಲ್ಲ ಕೃಷ್ಣಪುರಿಟ್ ಪೋಯೆರೆ ಇಚ್ಛೆ ಮಲ್ತೊಂದುಲ್ಲೆರ್. ರಾಜಯೋಗನ್ ಕಲ್ಪುಲೆ ಲಕ್ಷ್ಮೀನಾರಾಯಣರ್ ಪಂದ್ ಪನ್ಪುನೆರ್ದವರ ಮನುಷ್ಯರು ತಬ್ಬಿಬ್ಬಾಪೆರ್. ಕೃಷ್ಣನ ತೊಟ್ಟಿಲ್ಡ್ ತೂಂಕುವೆರ್. ಪೂಜೆನ್ಲ ಲಕ್ಷ್ಮೀನಾರಾಯಣರಿಗೆ ಮಲ್ಪುವೆರ್. ಅಕಲ್ನ ಬಾಲ್ಯ ಚರಿತ್ರೆ ಅಂತ ಎಂಚಿನಲ ಇಜ್ಜಿ. ರಾಧೆ ಕೃಷ್ಣೆರ್ ಐದು ಬೊಕ್ಕ ಓಡುಗೆ ಪೋಯೆರ್. ಎಂಚಿನಾಂಡ್ ಪಂದ್ ಏರೆಗ್ಲ ತೆರಿದಿಜಿ. ರಾಧೆ ಕೃಷ್ಣ ಪರಸ್ಪರ ಸಹೋದರ ಸಹೋದರಿಯರಾದಿಜ್ಜಂಡ್. ಇತ್ತೆ ರಾಧಾಕೃಷ್ಣರ ರಾಜ್ಯಲ ಇಜ್ಜಿ. ದ್ವಾಪರ ಯುಗೊಟ್ಟು ಅಕಲ್ನ ರಾಜಧಾನಿ ಏರೆಗ್ಲ ತೆರಿದಿಜಿ. ಆಯ್ನೆರ್ದವರ ಈ ಮಾತ ಪಾತೆರನು ತೆರಿಯರೆಗೋಸ್ಕರ ಮಸ್ತ್ ಎಡ್ಡೆ ಬುದ್ಧಿ ಇಪ್ಪೊಡು. ಪುಸ್ತಕನು ಮಲ್ಪುನೆಟ್ ಕೂಡ ಪರಿಶ್ರಮ ಆಪುಂಡು. ವಿಷ್ಣುಗು ಅಲಂಕಾರವನ್ನು ತೋಜಿಪೋಯೆರ್. ಅಂಡ ವಾಸ್ತವಡ್ ವಿಷ್ಣುಗು ಈ ಅಲಂಕಾರ ಉಪ್ಪುಜಿ. ವಿಷ್ಣು ಬೊಕ್ಕ ಲಕ್ಷ್ಮೀನಾರಾಯಣಗ್ ಶಂಕು ಉಪ್ಪುಜಿ. ಅಂಚಿತ್ತಂಡ ಎಂಕುಲು ಎಂಚಿನ ಬರೆಪುನಿ. ಮನುಷ್ಯರು ಎಂಚಿನೆಲ್ಲ ತೆರಿಯೊಂದಿಜೆರ್. ಶಂಕು ಅಂತೂ ನಿಕುಲ್ನ ಕೈತಲುಂಡು. ಐನೆರ್ದವರ ಅವಶ್ಯವಾದ ಬ್ರಾಹ್ಮಣರಿಗೆ ಅಲಂಕಾರವನ್ನು ಕೊರೊಡು. ಅಪಗ ಪನ್ಪೆರ್ ಈ ಬ್ರಾಹ್ಮಣರು ಒಲ್ಪೊರ್ದು ಬತ್ತೆರ್. ಇಂದೆನ್ ತೆರಿಯೊನುಜೆರ್. ಎಂಕುಲು ಬ್ರಾಹ್ಮಣರು ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲ ಪಂದ್ ನಿಕುಲು ತೆರಿಪಾವೊಲಿ. ಈ ಮಾತಾ ಪಾತೆರನು ತೆರಿಪಾವೊನೆರ್ದವರ ವಿಶಾಲ ಬುದ್ಧಿ ಉಪ್ಪುಂಡು. ಪ್ರಜೆಕ್ಲೆಡ್ ಪೋಪುನಂಚಿನಕುಲು ಮಂದ ಬುದ್ಧಿದಕುಲು ತೆರಿಯೊನುಜೆರ್. ಅಕುಲು ಬೇತಕ್ಲೆಗ್ ತೆರಿಪಾವುನೆಟ್ ಮಸ್ತ್ ಕಷ್ಟವಾದುಪ್ಪುಂಡು. ಬಾಬಾ ಬರೆಪೆರ್ ಕಳೆದು ಪೋದು ತಿಕ್ಕಿನ ಸ್ವದರ್ಶನ ಚಕ್ರಧಾರಿ ಬ್ರಹ್ಮ ಮುಖವಂಶಾಲಿ ಜೋಕುಲೇ ಪಂದ್. ಆಂಡ ನಿಕಲ್ನ ಕೈತಲ್ ಅಲಂಕಾರ ಒಲ್ಪುಂಡು. ಚಿತ್ರಡು ದೇವತೆಲೆಗ್ ದೇವತೆಲ್ನ ಮೂಜಿನೆ ಕಣ್ಣು ತೋಜಿಪಾವೆರ್. ಆಂಡ ಅಕ್ಲೆಗ್ ಮೂಜಿನೆ ಕಣ್ಣೇ ಇಜ್ಜಿ. ಆಂಡ ಇತ್ತೆ ನಿಕಲ್ನ ಮೂಜಿನೆ ಕಣ್ಣು ಓಪನ್ ಆತುಂಡು. ನಿಕುಲು ಶಕ್ತಿಯರ್ನ ಮಹಿಮೆನೆ ಆದುಂಡು. ಆಂಡ ಜಗದಂಬ ಪುನಗ ಜೋಕುಲು ಜೊತೆಟುಪ್ಪೆರು ಮೆಜಾರಿಟಿ ಮಾತೆಯರದಾದುಂಡು. ಮಾತೆಯರನೇ ಉನ್ನತ ಸ್ಥಾನೊಡು ದಿತ್ತೆರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ. ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ ತಮ್ಮ ಸಮಯೊನು ಸೇವೆಡ್ ಸಫಲ ಮಲ್ಪೊಡಾಪುಂಡು. ತನು ಮನ ಧನ ಮಾತೆನ್ಲ ಅರ್ಪಣೆ ಮಲ್ತ್ದ್ ಓಡೆ ಮುಟ್ಟ ಬದುಕುದುಪ್ಪೊರೋ ಅಡೆ ಮುಟ್ಟಲ ವಿದ್ಯೆನ್ ಓದೊಂದುಪ್ಪೊಡು. ರಡ್ಡ್. ಪರಸ್ಪರಡ್ ಒರಿಯಕೊರಿ ಜ್ಞಾನದ ಪಾಲನೆನ್ ಮಲ್ಪೊಡಾಪುಂಡು. ಬಾಬಾ ಅವಜ್ಞೆಯಾಪುನ ರೀತಿ ಒವ್ವೆ ಕಾರ್ಯನ್ ಮಲ್ಪೆರೆ ಬಲ್ಲಿ. ವರದಾನ. ಅವಿನಾಶಿ ಅತೀಂದ್ರಿಯ ಸುಖ ಸುಖೊದಿತ್ತ್ದ್ ಮಾತೆರೆಗ್ಲ ಸುಖೊನು ಕೊರ್ಪುನಂಚಿನ ಮಾಸ್ಟರ್ ಸುಖದಾತ ಭವ. ಅತೀಂದ್ರಿಯ ಸುಖ ಪಂಡ ಆತ್ಮಿಕ ಸುಖ ಅವಿನಾಶಿಯಾದುಂಡು ಇಂದ್ರಿಯಲು ಅವಿನಾ ವಿನಾಶಿಯಾದುಂಡು. ಐನೆರ್ದವರ ಐರ್ದ್ ಪ್ರಾಪ್ತಿಯಾಪುನ ಸುಖ ಸಹ ವಿನಾಶಿಯಾದುಪ್ಪುಂಡು. ಐನೆರ್ದವರ ಸದಾ ಅತೀಂದ್ರಿಯ ಸುಖೊಡುಪ್ಪುಲೆ. ಅಪಗ ದುಃಖದ ಪುದರ್ ಗುರುತು ಸಹ ಬರ್ರೆ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ಬೇತೆಕುಲು ನಿಕುಲಿಗ್ ದುಃಖ ಕೊರಿಯರ್ಡಲ ಸಹ ನಿಕುಲು ದೇತೊನೊಡ್ಚಿ. ನಿಕಲ್ನ ಸ್ಲೋಗನ್ ಆದುಂಡು ಸುಖ ಕೊರ್ಲೆ ಸುಖ ದೆತೊನ್ಲೆ. ದುಃಖ ಕೊರೊಚ್ಚಿ ದುಃಖ ದೆತೊನೊಡ್ಚಿ. ಬೇತೆಕುಲು ದುಃಖ ಕೊರಿಯರ್ಡಲ ಸಹ ಐನ್ ಪರಿವರ್ತನೆ ಮಲ್ಪುಲೆ. ಸುಖನೆ ಕೊರ್ಲೆ. ಅಕ್ಲೆನ ಸಹ ಸುಖಿಯಾದ್ ಮಲ್ಪುಲೆ. ಅಪಗ ಪನೊಡಾಪುಂಡು ಮಾಸ್ಟರ್ ಸುಖದಾತ. ಸ್ಲೋಗನ್. ಅಧಿಕವಾದ್ ಪಾತೆರ್ ಪಾತೆರ್ದ್ ಶಕ್ತಿ ಕಳೆಯುನ್ನ ಬದಲ್ ಅಂತರ್ಮುಖಿದ ರಸದ ಅನುಭವಿಯಾಲೆ. ಅಚ್ಚ ಓಂ ಶಾಂತಿ.